ವಿವರ ಇಸ್ರೋ ವಿಜ್ಞಾನ ಕೂಟ ಮಡಿಕೇರಿದ ಜೋಡುಪಾಲ ಅರೆಕಲ್ ಪ್ರದೇಶಕ್ಕೆ ಭೇಟಿ ಕೊಡ್ದು ಅಲ್ತ ಸ್ಥಿತಿಗತಿನ ತೂದು ಇಂದಕ್ಕೆ ಪ್ರಕೃತಿ ಮಾತ್ರ ಕಾರಣಾತ್ ನರಮಾನ್ಯ ಕಾರ್ಯಲ ಕಾರಣ ಮುಲ್ಪನಲ್ಲಾತ್ ಭೂಮಿ ಬಾಯ್ಬುಡ್ಪುನ ಅಪಾಯ ಉಂಡೊಂದು ಪಂತೆರ ಭಾರಿ ಪಡ್ಸದ ಮಾರಿ ಬೊಲ್ಲುಗು ಅಡಿಮೆಲಾಯ್ನ ಕೊಡಗು ಜಿಲ್ಲೆದ ಜೋಡುಪಾಲ ಅರೆಕಲ್ ಜಾಗಿಲೆಗ್ ಇಸ್ರೋ ವಿಜ್ಞಾನ ಕೂಟ ಭೇಟಿ ಕೊಡ್ದು ಅಲ್ತ ಸ್ಥಿತಿಗತಿನ ತೂದು ತಿರಿಯುಂಡೆರು ಜಿಯೋಲಾಜಿಕಲ್ ಸರ್ವೆ ಇಸ್ರೋ ಎಂದಿದ್ದ 4 ವಿಜ್ಞಾನಿಲು ಅಲ್ತ ಗಂಭೀರ ಸ್ಥಿತಿನ ತೂದು ಗುಡ್ಡಿ ಜಾಗಿಲೆಡ್ ಭಾರಿ ಪ್ರಮಾಣೋಡು ನೀರು ಕಂತದು ಉಡಾದು ಬಿದೈ ಬೇದಡು ಪ್ರಕೃತಿ ಮಾತ್ರ ಅತ್ ನರಮಾನ್ಯ ಕಾರ್ಯಾಲ ಎಂದಕ್ಕೆ ಕಾರಣ ಮದನಾಡು ಜೋಡುಪಾಲ ಅರೆಕಲ್ ಇಂಚ ಭಾಕ ಜಾಗಿಲು ವಾಸಗು ಯೋಗ್ಯ ಅತ್ ಮುಲ್ಪ ಕುಡಭೂಮಿ ಬಾಯ್ಬುಡ್ಪುನ ಅಪಾಯ ಉಂಡು ಈತೆ ಸುರೂತ ವರದಿ ಕೊರ್ಪ ನನೊಂಜಿ ಕೂಟ ಇಡೀ ಪಿಂದು ನೆರೆ ಬರ್ಕೊಂಡು ಇಡೀ ತಣಿಕೆರ್ದು ಬೊಕ್ಕ ಅಕೇರಿದ ವರದಿ ಕೊರಡಾಪನೊಂದು ವಿಜ್ಞಾನಿಲು ಪಂತೆರ ಪ್ರಕೃತಿ ಮುನೇ ನೇಟ್ ನರಮಾನ್ಯನ ಪಾಲು ಏತು ಉಂಡೊಂದು ಅಕೇರಿದ ವರದಿಡು ಗೊತ್ತಾಯರು ಉಂಡು ಮಡಿಕೇರಿ ನನ್ನ ದುಂಬುದಂಚ ಬಡ್ಸ ಬರಂದು ಬಡ್ಸ ಕಮ್ಮಿ ಆಯರ್ಲ ಯಾವೊಂದು ಪನ್ಪುನ ಗಂಭೀರ ಇಚ್ಚೊರಲ್ಲ ಇಸ್ರೋ ಕೂಟ ದುಂಬುದಿತ್ತುಂಡು ಪಾಸ್ ಮಾಡೋದಾದ್ರೆ ಯಾಕೆ ಮಾಡೋದು ಬನ್ನಿ ಪಾಸ್ ಆಗ್ತಿಲ್ಲ ಆ ಕಡೆಯಿಂದ ಹೋಗ್ತೇವೆ ಸುಮಾರು 25 ರೋಡ್ ಪೂಜೆ